ಹಾಯ್ ಮಾತಿರಿಗುಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಶುಕ್ರವಾರದ ಲಾಗ್ ದಾದ ಪಂಡ ಶುಕ್ರವಾರ ಹೊಸ ವರ್ಷದ ಸುರುತ ಶುಕ್ರವಾರ ಒಂದು ಅಂಚಾದ ಶುಕ್ರವಾರದ ಪೂಜೆ ಆವೊಂದುಂಡು. ಪ್ರತಿ ಶುಕ್ರವಾರ ಪೂಜೆ ಆಪುಂಡು. ಆಂಡ ಇನಿ ಒಂಜಿ ಸ್ಪೆಷಲ್ ದಾದ ಪಂಡ ಏಪಲ ಹಸ್ಬೆಂಡೆ ಪೂಜೆ ಮನ್ಪುನು. ಸೊ ಆರ್ ಔಟ್ ಆಫ್ ಸ್ಟೇಷನ್ ಬೇಲೆ ದಿವಸ ಪಿದೈ ಪೋತೀರು. ಅಂಚಾದ ಇನಿ ಎನ್ನ ಮಗಲ್ನ ಪೂಜೆ ಆಲ್ ಮನ್ಪೊಲಿಗೆ ಅಂಚ ಆಲ್ ಮಂತೊಂದುಲ್ಲಾಲ್. ಸೊ ಆಲು ಎಂಚ ಮಂತೊಂದುಲ್ಲಾಲ್ ಅಂದ್ ಯಾನ್ ವೀಡಿಯೋ ಮಂತೊಂದುಲ್ಲೆ. ಸೊ ನಿಕಲೆಡ ಶೇರ್ ಮನ್ಪುಗ ಪಂದ್ ಇನಿತ ವ್ಲಾಗ್ ಮನ್ಪುಗ ಪಂದ್. ಸೊ ಅಲ್ಲಿಗೆ ಭಾರಿ ಖುಷಿ, ಅಲ್ಲಿಗೆ ಪೂಜೆ ಪೂರ ಮನ್ಪುನ ಪಂಡ ಭಾರಿ ಖುಷಿ. ಆಲೆಲ್ಲ ಪಪ್ಪ ಮನ್ಪುನಾಗ ತೂವೊಂದು ಉಪ್ಪುವಲ್. ಸೊ ಇತ್ತೆ ಆಲ್ ಮನ್ಪುನಾಗ ಎಂಕ ಕಲ್ಪದು ಕೊರ್ಪಿನಿ ಎಂಚ ಮನ್ಪುನು ಪಂದ್ ದಾಯಪಂಡ ಯಾನ್ ಪೂಜೆ ಮನ್ಪೆರ ಪೋಪುಜಿ ದಾಯಪಂಡ ಹಸ್ಬೆಂಡೆ ಮನ್ಪುನು ಪೂಜೆ. ಬೊಕ ಅಂದು ದೇವೆರ್ನ ಪೂರ ಇಂಚಿನ ಇತ್ತನಲ್ಲ ದೆಕ್ಕದು ಪೂರ ಕ್ಲೀನ್ ಮಂತ್ ದೀಂಡ ಆರು ಪೂಜೆ ಪೂರ ಮಂತದ್ದು ಪೋಪುನು. ಪ್ರತಿ ಕಾಂಡೆಲ್ಲ ಆಪಿನಿ ಶುಕ್ರವಾರದ ಪೂಜೆ. ಸೊ ಇನಿ ದಾದ ಪಂಡ ಕಾಂಡೆ ಮನ್ಪೆರ ಆಯ್ಜಿ ಪಂಡ ಸ್ಕೂಲು ಪೋಪಿನ ಅಮ್ಮಸಾರ ಒಪ್ಪುಂಡು. ಬೊಕ ಕಾಂಡೆದ ರೆಡಿ ಮನ್ಪುನ ಪೂರ ಒಪ್ಪುಂಡು ಸ್ಕೂಲ್ದ ಅಂಚಾದ ಇಂಕ್ಲೆ ಕಾಂಡೆ ಮನ್ಪೆರ ಆಯ್ತು ಅಂಚಾದ ಬಯ್ಯ ಮಂತೊಂದು ಪೂಪಾರ್ದು. ಸೊ ಬಯ್ಯ ಮಗಲಿ ಮಂತೊಂದುಲ್ಲಾಲು. ಸೊ ಅಲೆಗ್ ತುಲೆ ಪೂಪರದು ಮಿತ್ತು ದಿಯರ ಎಕ್ಕುಜಿ ಪಂದೆ ಅಂಚೂರು ಹೆಲ್ಪ್ ಮನ್ಪುನು. ಸೊ ಅಲ್ಲಿ ಎಂಚ ಮನ್ಪೊಲ್ ಪಂದ್ ಯಾನ್ ಶೇರ್ ಮಂತೊಂದುಲ್ಲೆ. ಸೊ ತೂಲೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಅಂಚ ನೀರು ಮಾತ ಪೊಸತ್ತು ಒಂದುಲ್ಲಾರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಇಂಚನೆ ನಿಕನ ಸಪೋರ್ಟ್ ಉಪ್ಪಡ ಪನೊಂದು ಯಾನ್ ವೀಡಿಯೋನ ಕಂಟಿನ್ಯೂ ಮನ್ಪುವೆ. Nee. Kill yapın. ಸೊ ಪೂಜೆ ಮತ್ತು ಆಯಿ ಬಕ್ಕ ಎಂಕುಲೊಂಜಿ ಇಲ್ಲೆ ಮನಿ ಪ್ಲ್ಯಾಂಟ್ ದೀಕ ಪಂದ್ ಇನಿ ಪಂಡ ಫ್ರೈಡೆ. ಸೊ ಫ್ರೈಡೆ ಪಂಡ ಲಕ್ಷ್ಮಿನ ದಿನ ಪಂದ್ ಎಂಕುಲೊಂಜಿ ದೇವೆರೆಗ್ ಒಂಜಿ ಪೂಜೆ ಮನ್ಪುನ ದಿನ ಫ್ರೈಡೆ ಪಂಡ ಅಂಚಾದ್ ಎಂಕುಲೊಂಜಿ ಮನಿ ಪ್ಲ್ಯಾಂಟ್ ದಿಯ ಮನಿ ಪ್ಲ್ಯಾಂಟ್ ವಾಸ್ತುಗೋಸ್ಕರ ಬಕ್ಕ ಫೈನಾನ್ಷಿಯಲ್ ದಾಲ ಪ್ರಾಬ್ಲಮ್ ಬರಂದಿಲ್ಲಕ್ಕಲ ಇಂಚಲ ದೀಪ.
ಇವಾಗ ಶೋಕ್ಲ ದೀಪ ಸೊ ಎಂಕ್ಲು ಮೂಜೆಗೋಸ್ಕರಲ್ಲ ಸೊ ಮೇಯ್ನ್ ಅದು ಮನಿ ಪ್ರಾಬ್ಲಮ್ಸ್ ಎಲ್ಲ ಬರಂದಿಲ್ಲಕ್ಕನೆ ಪಂದೆ ಯಾನು ಎನ್ನುದು ದೀನಿ ಸೊ ಈ ವರ್ಷದ ಸುರುತ ಶುಕ್ರವಾರ ಪೂಜೆ ಮಂತದ್ದು ಎಂಕ್ಲೊಂಜಿ ಇಂಚ ದೀಯ ದೇವೇರೆ ನೆನ್ನೊಂದು ಸೊ ಎನ್ನ ಮಗಲ್ಲ ಹೆಲ್ಪ್ ಅಂತಂದಿಲ್ಲ ಲಾಯ್ದು ಬೇಕಾ ನೆಕ್ ಮಣ್ಣು ಪೂರ ಕಂಡ್ರುಂಡು ಸೊ ಮಣ್ಣು ಪಾರ್ದಿಜಿ ಸೊ ಜಾಯ್ ಪಂಡ ಇನಿಯೇ ದೀಕ ಪಂದ್ ಯಾನೊಂಜಿ ಗ್ಲಾಸ್ ಇಡೆ ದೀಯ ಅನ್ನಿ ಸೊ ಆಯ್ ಬಕ್ಕ ಬಾಲಿಗೊಂಜಿ ಫುಡ್ ಮನ್ಕ ಬಂದೊಂಜಿ ಎಲ್ಯ ರಾಗಿದ ಫುಡ್ ಮಂತೊಂದುಲ್ಲ ಆಯ್ದು ಬಕ್ಕ ಎಂಕಲೆಗಿನಿ ನೈಟ್ ಮುಕ್ಕು ಬೊರ್ಚಿ ಪಂದ್ ಯಾನು ಚಪಾತಿಗೆ ರೆಡಿ ಮಾಡ್ತಿದ್ದಿತ್ತೆ ಸೊ ಏಪಲ ಒಣಸ್ ಮನ್ಪು ನೀನು ಚಪಾತಿ ತಿನ್ಕ ಬಂದಾಂಡು ಸೊ ಚಪಾತಿ ಏಪಲ ಮನ್ಪುಜಿ ಅಪುರುಪ ಅಂಚ ಇನ್ನೊಂದು ಚಪಾತಿ ಮನ್ಪುಗ ಬಂದು ಸೊ ಎನ್ನ ಮಗಲೆಗೆಲ್ಲ ಚಪಾತಿ ಬೋಡು ಪಂಡಲು ಅಂಚ ದೂರ పడ్డాడు నేను గుర్తి చూడలేదు ఇంకా నెక్స్ట్ వీక్ చపాతి ಸೊ ಚಪಾತಿಗೆ ಮಧ್ಯಾಹ್ನ ಮಂದಿನ ಸೋಯಾಬೀನ್ ಚಿಲ್ಲಿ ಇತ್ತು ಸೊ ಒಂದಕ್ಕೆ ಚಪಾತಿಗೆ ಒಂದು ಎಡ್ಡೆ ಹಾಕ್ಕೊಂಡು ಸೊ ಲಾಸ್ಟ್ ಟೈಮ್ಲ ಮಂತಿತ್ತೇನು ಸೊ ಅಂಚ ದುವೆ ಯಾವ ಪಂದು ಎಂಕುಲಿನಿ ರಾತ್ರಿಗೆ ಅಡ್ಜಸ್ಟ್ ಮಂತ ಈತಿ ಯಾವ ಪಂದು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮಂತ್ ಪಂದೆ ಸೊ ಏರ್ ಮಾತ ಪೊಸತ್ತು ಒಂದುಲ್ಲರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಬಂದೊಂದು ಯಾನು ಈ ವಿಡಿಯೋನಿ ಎಂಡ್ ಮಂತೊಂದುಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಸೊ ಬಾಯ್